ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದಶಾವತಾರ ಯಕ್ಷಗಾನದ ಆಜಿ ಮೇಲೊಳಿನ ವರ್ಷದ ತಿರ್ಗಾಟ ಪತ್ತನಾಜೆಗೆ ಶನಿವಾರ ಆಕೇರಿ ಆತಲು ಆಯ್ತಾರ ಕಟೀಲ್ ಕ್ಷೇತ್ರಡು ಪತ್ತನಾಜದ ಸೇವೆ ಆಟಗೊಬ್ಬುದು ಸೋಮವಾರ ಕಾಂಡೆ ಗೆಜ್ಜೆಗಿರಿತೇರು ತುಳುನಾಡು ಆಟದ ಮೇಳದಕ್ಲು ವರ್ಷಲ ದೀಪಾವಳಿ ಹಿಡಿದು ಬೊಕ್ಕ ಮೇಳದ ತಿರ್ಗಾಟಗೂ ಪಿದಾಡ್ಬೇರು ಆಜಿ ತಿಂಗುಲ್ ಕರಿದು ಪತ್ತನಾಜೆಗಾನಗ ವಾ ಕ್ಷೇತ್ರದ್ದು ಮೇಳ ಪಿದಾಡ್ದಂಡ ಅವನು ಸೇವೆ ಆಟಗೊಬ್ಬುದು ವರ್ಷದ ಮಟ್ಟಿಗೆ ಆಟ ಕೈದು ಮಲ್ಪುಯಿರು ಅಂಚನೆ ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದಶಾವತಾರ ಯಕ್ಷಗಾನದ ಆಜಿ ಮೇಳರು ಶನಿವಾರ ಪತ್ತನಾಜದ ದಿನ ತಿರ್ಗಾಟ ಮುಗಿತಿದ ಮನದನಿ ಆಯ್ತಾರ ಪತ್ತನಾಜದ ಸೇವೆ ಆಟಗೂ ಕಟೀಲ್ ಕ್ಷೇತ್ರಡು ಅಟ್ಟಣೆ ಆದಿತ್ತಂಡು ದೇವಸ್ಥಾನದ ರಥ ಬೀದಿಡು ಆಜಿ ಮೇಲೊಳಿನ ರಂಗಸ್ಥಳೊಟ್ಟು ಆಟದ ಪೂರ್ವ ರಂಗದ ಪ್ರದರ್ಶನ ಒಟ್ಟುಗೂ ನಡಪಾದು ಆಕೇರಿಗೂ ಸೇವೆ ಆಟದ ಕಥೆ ಒಂಜೇ ರಂಗಸ್ಥಳೊಟ್ಟು ಪ್ರದರ್ಶನ ಆಂಡು ಸೋಮವಾರ ಕಾಂಡೆ ಆಟದ ಮಂಗಲಾಯನ ಹಿಡಿದು ಬೊಕ್ಕ ಪ್ರಧಾನ ಭಾಗವತಿರು ಸೇರಿದು ಹಿಮ್ಮೇಳದ ಒಟ್ಟುಗೂ ಆಜು ಜನ ವೇಷದಕ್ಲು ಶ್ರೀದೇವಿ ಬೊಕ್ಕ ಗಣಪತಿ ದೇವರನ ಎದುರು ನಲಿತಿದ್ದು ಗೆಜ್ಜೆಗಿರಿತೇರು ಅಕೇರಿಗೆ ಸರಸ್ವತಿ ಸದನದ ಮಂಟಪಡು ಆಜಿ ಮೇಲೊಳೆನ ದೇವರಿಗೂ ಒಟ್ಟುಗೂ ಚೌಕಿ ಪೂಜೆ ನಡೆತಂಡು